guys, welcome back to the new vlog. So itte nama Malpe vidarda Udupi. So Malpe pogondilla avulu ocean namana beach bridge maldire floating bridge. So ade pogondilla yan bokka SP Vlogs da Sharon bokka ana friend. So namana friend Steve barandile. So nama ಮೂರು ಜನ pogondilla ettadege. So floating bridge maldire namana beach ide. So itte ade podu alta vlog malpnetulla. So mulku nama itte bega vidarga ಮಸ್ತ್ ದೂರ ಉಂಟು ಪೋರ 45 ಕಿಲೋಮೀಟರ್ಸ್ ಮುಟ್ಟ ಉಂಟು ನಾವು ಪೋರ ಮುಲ್ತು ಬಜೆಗಳು ಹಿಡಿದು. ಸೊ ಇತ್ತೆ ನಮ್ಮ ಬೇಗ ಪಿದಾಡ್ಗ. ಸೊ ಗೈಸ್ ನಮ್ಮ SP Vlogs ನಿಲ್ಲ ಬೈದ ತೋಲಿ ಮುಲ ಐಸ್ ಕ್ರೀಮ್ ಪಟ್ಟಾಡಿಗೆ ಒಂದು ಪನೋಡದ ಮಾರೆ ಕೊರಿಯನ್ ಪನೋಜ್ಜ ಕೊರಿ ಪಕ್ಕ ಪನೋಡದ ಈ ಜನ ಪಸದ ಎಣ್ಣೆಡ್ ತೋಜ ಎಣ್ಣೆಡ್ ತೋಪ ಅಲ್ಲಿಗೆ. ಸೊ ನಮ್ಮೈತೆ ಮೂಲು SP Vlogs ನಿಲ್ಲಡುಲ್ಲ. ಸೊ ಮೂಲ್ತಿತ್ತೆ ನಮ್ಮ ಪಿದಾಡ್ನು ಮಲ್ಪೆ ಫ್ಲೋಟಿಂಗ್ ಬ್ರಿಡ್ಜ್ కదా ಫ್ಲೋಟಿಂಗ್ ಬ್ರಿಡ್ಜ್ ಬಕೊಂಜಿ ಅಲ್ಪ ಮೀನು ಫ್ರೈ ಪೂರ ದಿಕ್ಕೊಂಡು ತವ ರೋಡ್ ಸೈಡ್ ಬಾರಿ ಎಡ್ಡೆ ಹೋಟೆಲ್ ಇಲ್ಲ ಪಾರುಂಡು ಅಪಂಡ ಫುಡ್ ರಿವ್ಯೂ ಮಲ್ಪರುಂಡು ಫ್ಲೋಟಿಂಗ್ ಬ್ರಿಡ್ಜ್ ವಜ್ಜಿ ಸಾರ್ತಿ ಬುಳುಂಕಾಂಡು ಕೂಡ ಮಿತ್ ಮಾಡ್ದೀರ್ ಅವು ಐತ ಬಕ ಬೋದು ಈ ಸಲ ಒಂದು ಪೋದು ಬುಳುಂಕ ಆಪುನ ಒಂದು ಪೋದು ಬುಳುಂಕ ಆಪುನ ಅಂದೆ ಐಫೋನ್ ಡಯಟ್ ಆಲ್ತಂದ್ರೆ ಅದನ್ನ ಬಾಚಿದನ್. ಸೊ ಗೈಸ್ ನಮ್ಮ ಪಿದಾಡಿಯಾ ಅಬೌಟ್ ರೈಟ್ ಬೈ ಜವನಿದೆ ಮತ್ತೆ ರೆಡಿ ಆಯ್ತಾ? ಸೊ ಹೋಯ್ ನನ್ನ ಸೀದಾ ನಿಗ್ಲಿಕ್ಕೆ ಬೀಚ್ ಹಿಡ್ದಿಕ್ವೆ. ಸೊ ಗೈಸ್ ಮತ್ತು ಬೀಚ್ ರೀಚ್ ಆದ ಭಯಂಕರ ಜನ ಉಂಡು ಮಾರ ಎಕ್ಕೋಳು ಜಾಸ್ತಿ ಜನ ಉಂಡು ಮಾರ ನಮ್ಮ ಎರಡು ಜನದ ಲಾಗ ಒಂದುಂಡು ಆ ಎಂಚಿ ಅನಿಂಚಿ ಭಾರಿ ಜನ ಉಂಡು ಗೈಸ್ ಒಂತೆ ಜನ ಇಜ್ಜಿ ಲೆಕ್ಕೋಳು ಜಾಸ್ತಿ ಜನ ಉಂಡು ಬೀಚ್ ಹಿಡಿನಿ. ಸೊ ಸಂಡೇ ವೀಕೆಂಡ್ ಮಾತ ಬದುಕುಲ್ದಿರು ಬೀಚ್ ಹಿಡಿ. ಸೊ ಮಲ್ಪೆ ಬೀಚ್ ಬತ್ತಾದ ನಮ್ಮ ಇತ್ತೆ. ಸೊ ಜನ ತೋಲಿ ನಿಗುಲು ಫುಲ್ ಜನ ಉಳ್ಳೇರು ತೂಕ ದಾದ ಮಾತುಂಡು. ಸೊ ನಮ್ಮನ್ನ ಫ್ಲೋಟಿಂಗ್ ಬ್ರಿಡ್ಜ್ ಮಲ್ದೇರು ಬೀಚ್ ಹಿಡಿದು ಅಲ್ಲಿ ಆ ತುದ್ದುಂಡು ನಡಪ್ಪರ. ಸೊ ನೆಟ್ ಹಿಡ್ದು ಓ ಅಡೆ ಮುಟ್ಟುಂಡು ನೀರು ಲಾಗೀಗ ಏರ್ನ ಅಡ್ರೆಸ್ ತೂಕ ಜಪಾರನ ಜಪ್ಪು ನಿಜ ಧೈರ್ಯದ ಹತ್ತದ. ಸೊ ಗೈಸ್ ಟಿಕೆಟ್ ಮಲ್ತು ಫ್ಲೋಟಿಂಗ್ ಬ್ರಿಡ್ಜ್ ಕೊಂಚ ಹೋದ್ ಬರ್ಕ. ಸೊ ಗೈಸ್ ಫ್ಲೋಟಿಂಗ್ ಬ್ರಿಡ್ಜ್ ಪೋರ ಬೈದ ಟಿಕೆಟ್ ಐತಂಡಿ ಪರ್ ಹೆಡ್ 150 ಟಿಕೆಟ್. ನಮಗೆ ಜಾಕೆಟ್ ಕೊಡ್ತೀರಿ ಪಾಡೊಂದು ಬೈ. ಸೊ ಗೈಸ್ ಫ್ಲೋಟಿಂಗ್ ಬ್ರಿಡ್ಜ್ ಇಡಲ್ಲ ವಾಯ್ಸಕ್ಕೆ ಏನೊಂದು ನಿಜ ಗೊತ್ತಿಜ್ಜಿ. ಇದು ಫ್ಲೋಟಿಂಗ್ ಬ್ರಿಡ್ಜ್ ಬೈದ ಎದುರು ಶರಣ್ ಪೋಂದುಲ್ಲಿ. ಸೊ ಬಲೆ ಜಾಯ್ನ್ ಆಗ ಶಾರು ಎಂಚ ಅವಸ್ಥೆ ಎಂಚ ಲಾಯ್ಕಮ್ನ ನೀರು ಬರ್ರಲ್ಲಿ ನಮ್ಮ ಈ ಕಾತಿ ಈ ನಮ್ನ ಏಸ ಕಟ್ಟ ಅದಕ್ಕೆ ಇಡ್ತೀರಿ ಮೊಬೈಲ್ ಅಡ್ಡಾಡಿ ಪುಣ್ಯ. ಸೊ ಗೈಸ್ ಫ್ಲೋಟಿಂಗ್ ಬ್ರಿಡ್ಜ್ ಇಲ್ಲ ಯಾರೊಂದು ವಿಡಿಯೋ ತೆಪ್ಪುಡಿಗೆ ಅಂತೆತ್ತದ ಪಕ್ಕನಿಗ್ಲೆ ಅಪ್ಪಂಡ ರೀಲ್ಸ್ಗೆ ಯಾನೊಂದು ವಿಡಿಯೋಗೆ ಎತ್ತದ ಫ್ಲೋಟಿಂಗ್ ಬ್ರಿಡ್ಜ್ದ ಒಳಮುಟ ಬೈದ ನಮ್ಮ. ಸೊ ಗೈಸ್ ಆ ಥರ ಈ ಥರ ಮುಟ ಬತ್ತ ಒಂದು ಪೋಪೆ ನಾಡು ಮಾರೆ. ಸೊ ಗೈಸ್ ಫ್ಲೋಟಿಂಗ್ ಬ್ರಿಡ್ಜ್ ಇಡ್ದು ನಡುವುಡುಲ್ಲ ಆನಿಂಚನೆಗೆ ನಮ್ಮೊಂದು ವಿಡಿಯೋಗೆ ಎತ್ತು ತಿಕ್ಕೊನಿಗ್ಲಿಗಿತ್ತೆ. ಗೈಸ್ ಫ್ಲೋಟಿಂಗ್ ಬ್ರಿಡ್ಜ್ ಡವ ಸ್ಯಾಲ ಒಂದುಂಟು ಒಂದಲ್ಲ ಕುಳ್ಕೊಂಡು ಮಾರೆ ಫುಲ್ ದಕ್ಕೊಂದುಂಟು ಮಾಲ ಒಂದುಂಟು ತೂಲೆ ಬ್ಯಾಕ್ ಸೈಡ್ ತೋಪ ಒಂದು ನಿಮಿಷ. ಸರ್ ಎಂಚ ಒಂದು ಫ್ಲೋಟಿಂಗ್ ಬ್ರಿಡ್ಜ್ ಸೂಪರ್ ಉಂಡು ಅಂಡ ಇತ್ತೆ ಒಂತೆ ಬೈಯದ ಬರ್ತದ ವೇವ್ಸ್ ಒಂತೆ ಜಾಸ್ತಿ ಆತನು ಭಾರಿ ಅಮೌಂಟ್ ಒಂದುಂಟು ಅಂಡ ಎಡ್ಡೆ ಉಂಟು ಸೂಪರ್ ಉಂಟು ಎಡ್ಡೆ ಗಾಳಿ ಬರೋದುಂಟು ಈ ಸೆಕೆಗೆ ಮುಲ್ಪ ಬರೋಡು ಎಡ್ಡೆ ಗಾಳಿ ಬರೋ ಗಾಳಿ ಉಂಟು 360 ವ್ಯೂ ತೋಪ ವ್ಯಾನಿತ್ತೆ ಜಸ್ಟ್ ಸೂಪರ್ ಉಂಟು ಸೂಪರ್ ಎಕ್ಸ್ಪೀರಿಯನ್ಸ್ ಕಮೆಂಟ್ ಮಾಡಿ ಭಯಂಕರ ಉಂಟು ಫ್ಲೋಟ್ ಆವೊಂದಿನ ಒಂಜಿಗಲಿಗೆ ಉಂಟು ಫ್ಲೋಟಿಂಗ್ ಬ್ರಿಡ್ಜ್ ಬಂದು ಫ್ಲೋಟಿಂಗ್ ಆವಡೆ ಒಂಚೂರು ಉಂಟು ಒಂಜಿಗಲಿಗೆ ಈ ನಮ್ಮನೆ ಬಂದ ವಿಡಿಯೋ ಕೊಡ್ಚ. ಸೊ ನಿಮಗೆ 360 ವ್ಯೂ ತೋಪ ಹೋಯ್ತಾರ ಪಕ್ಕ. Get away.
ಮೀನ್ಯಾ ಮೀನು ಇದೆಲ್ಲ ವೇವ್ ಬರ್ಕೊಂಡು ಮಾರೆ ಮೂಲ ಪುಡ್ಸೋದಂತೆ ಬರೋದು ನಾ ಹೋಯ್ ಇದೆ ಏ ಆದ್ಯ चारो ಎಂಕ್ ಏನು ಗೊತ್ತಿಲ್ಲ ಯಾರು ಹೊರಾನಿ ಮತ್ತೆ ಎನ್ನ ಮಿತ್ತು ಬಂದು ಮೊಬೈಲ್ ಅನ್ನಲ್ಲ ತಕ್ಕು ಏನು ಕೊಡಿಗೆ ನಾತಿ ಟೊಂಕ ಮಾಡೋದಿಲ್ಲ ಅಂದ್ಯಾ 4 ಬಾಟ್ಲಿ ಬಿಯರ್ ಬರ್ನಲ್ಲ ಇದು ಮಾಲಜಿ ಒಂದು ಮಾಲ್ ಅಂತಿಲ್ಲ ಎಂಚ ಫ್ಲೋಟಿಂಗ್ ಬ್ರಿಡ್ಜ್ ಫ್ಲೋಟಿಂಗ್ ಬ್ರಿಡ್ಜ್ ತೋಲಿ ಗೈಸ್ ನಮ್ಮ ಫುಲ್ ಅಡೆಮುಟ್ಟದ ತರೆಮುಟ್ಟಲ್ಲ ಪೋದು ಬತ್ತ ಅಲ್ಪ ವ್ಯೂ ಮತ್ತೆ ತೋಪಾತಿರ್ಲಿ ಮಸ್ತ್ ಪಾತಿರ ರಾಯ್ಜಿ ಮಾರ ಜನತ ರಸ್ಡ್ ಅಕುಲ್ ಪಾತಿರನಿಗೆ ಏನೊಂದು ನಮ್ಮ ಪಾತಿರ ದಾಲಕ್ಕೆ ಏನೊಂದಿಚ್ಚಿ ಸ್ವಲ್ಪ ದಾಲ ಪಾತಿರ ರಾಯ್ಜಿ ಸ್ವಲ್ಪ ವ್ಯೂ ತೋಪಾದೆ ಹೋಯ್ದ್ರು ಬಯ್ಯ ಸೀದಾ ಬ್ರಿಡ್ಜ್ ತಿರುಗಿದಾಣ್ ನಮ್ಮ ಫಿರ ಬಿದಾಣ್ಣಿ ಫ್ಲೋಟಿಂಗ್ ಬ್ರಿಡ್ಜ್ ದ ಬೇಲ್ಯಾಂಡ್ ನಾನು ಫ್ಲೋಟಿಂಗ್ ಬ್ರಿಡ್ಜ್ ಬಿದೈಪೋದು ತೂಕೋರ ಅದಾದ ಮಾತಾಡು ಸೊ ಗೈಸ್ ನಮ್ಮ ಇತ್ತೆ ಫುಡ್ ರಿವ್ಯೂ ಮಾಡಿ ಬರ್ಬೋದಿಲ್ಲ ಫುಡ್ ರಿವ್ಯೂ ಪಂಡ ಬಂಜಿ ಬಾಟ ಬಂದಿಲ್ಲ ಬಡ ಒಂದುಂಡು ನಿಜ ಬಡ ಒಂದುಂಡು ಸೊ ನಮ್ಮ ಉನ್ನಾಸ್ ಮಲ್ಪ ಉನ್ನಾಸ ತಿನ್ರದ ಸೊ ತಿನ್ರ ಪೋಂದಿಲ್ಲ ಗೈಸ್ ಸೊ ತಿನ್ನ ಲೇಟ್ ರಿವ್ಯೂ ಕೊರ್ಪನಿಗ್ಲಿ ದಾದ ತಿನ್ನೊಂದು ಎಂಚು ಒಂದು ಪನ್ಪೆ ಸೊ ತೆಗಿತ ಪೋಕ ನಾಡೊಂದಿಲ್ಲ ಅಂದಿವಿ ನಾನು ತಿಕ್ಕುಣ ಅಂದು ಸೊ ತೂದು ಒಲ್ಲೊಂದು ತಿಕ್ಕಂಡ ಉಂದುದು ತೂದು ತಿಂದು ಪನ್ಪ ಸೊ ಗೈಸ್ ಮಲ್ಪೆ ಮಠ ಬರ್ತದೆ ಮೀನು ತಿನ್ನಂದೆ ಪೊಂಡೆಂಚ ಸೊ ಇತ್ತೆ ಮೀನು ತಿನ್ನರಂದು ಬೈದ ಸೊ ತೂಲಿ ಈತ ವೆರೈಟಿ ಮೀನುಂಡು ಸೊ ನಮ್ಮ 2 ವೆರೈಟಿದ ಮೀನು ಬುಕ್ ಮಲ್ದ ಸೊ ಆರ್ಡ್ರ್ ಕೊಡ್ತಾ ಒಂದೊಂದು ಮೀನು ಬ್ಯಾಟ್ ಫಿಶ್ ಬುಕ್ಕ ಒಂಜಿ ಡಿಸ್ಕೋ ಮೀನು ಆರ್ಡ್ರ್ ಕೊಡ್ತಾ ಸೊ ಇದು ಬದಿ ಬಕ್ಕ ನಿಗ್ಲಿ ತೋಪ ವೆಂಚೊಂಡು ಸೊ ಗೈಸ್ ಮೀನು ಬೈದಿನಿ ಒಂದು ಬ್ಯಾಟ್ ಒಂದು ಎಕಡೆ ಮಲ್ಲ ಇತ್ತು ಮಾರಿತೆ ಫ್ರೈ ಬಗ್ಗೆ ಎಲ್ಲಿ ಆಯ್ತು ಡಿಸ್ಕೋ ಎಕಡೆ ಎಲ್ಲಿ ನಿತ್ಯ ಮಲ್ಲ ಆಯ್ತು ಸೊ ಗೈಸ್ ಡಿಸ್ಕೋ ಮಲ್ಲ ಆತಂದ್ರೆ ಒಂದು ಎಲ್ಲಿ ಆತನ ಬಟ್ ಮಲ್ಲ ಮೀನು ತೂರಲಾಗಿದ್ದು ಸೊ ಐತೆ ನಮ್ಮ ಟೇಸ್ಟ್ ಮಲ್ನಿಗೆ ಪನ್ಪ ಸೊ ಗೈಸ್ ನಮ್ಮ ಫಿಶ್ ತಿಂದು ಕಂಪ್ಲೀಟ್ ಆಗ್ತಾನೆ ಸೊ ಡಿಸ್ಕೋ ಬೊಕ್ಕ ಬ್ಯಾಟ್ಮಿಂಟ್ ಸೊ ಬ್ಯಾಟ್ಮಿಂಟ್ನಾಗ ಡಿಸ್ಕೋಡ್ ಲಾಗಿತ್ತೀನಿ ಸೊ ನಿಕುಲ್ಲ ಮಲ್ಪೆ ಬತ್ತಾರ ಮೂಲ ಬರ್ತದೆ ಫಿಶ್ ಟ್ರೈ ಮಲ್ಪಲ್ಲಿ ಗೈಸ್ ಬೀಚ್ ನಮ್ಮ ಪಿರ ಬಿದಾಡಿಯಾ ಸ್ವಲ್ಪ ಫುಡ್ ಮತ್ತು ತಿಂದು ಬಿದಾಡ್ನಾಗಿತ್ತೆ ಸೊ ನಾನು ಆಚೆ 7 ಗಂಟೆ ಒಂದು ಬರ್ತೀನಿ ಅದ ಸೊ ಆಚೆ 7 ಗಂಟೆ ಒಂದು ಬರ್ತೀನಿ ಸೊ ಇದು ಇಲ್ಲಾಗ ಪಿರಪ್ಪ ಒಂದಿಲ್ಲ ಸೊ ನಾನು ನಿಗ್ಲಿಗೆ ಏನು ಪಿರಪ್ಪ ಹೋದು ತಿಕ್ವೆ ಗೈಸ್ ಮಲ್ಪೆ ಬೀಚ್ ಹಿಡ್ದು ವಾಪಸ್ ಇಲ್ಲ ಬೈದೆ ಸೊ ಇಲ್ಲ ಬತ್ತಕ್ಕೆ ನಾನು ಫ್ರೆಶ್ ಆದ ಮತ್ತು ಬತ್ತಿನ ಆತಿತ್ತೆ ಸೊ ಏನಿತ್ತ ಈ ಲಾಗಿನ ಹಿಡಿಗೆ ಎಂಟು ಮಲ್ತಂದಿರಲ್ಲ ಸೊ ಈ ಲಾಗ್ ಲಾಸ್ಟ್ ಮಾಡ್ತಿದ್ದೀನಿ ವಿಡಿಯೋ ಇಷ್ಟ ಆಗಿದ್ದರೆ ವಿಡಿಯೋಗೆ ಲೈಕ್ ಮಾಡ್ಲಿ ಅಂಚೆ ನಿಖಿಲ್ ನಮ್ಮ ಚಾನಲ್ ಹೊಸದಾಗಿದ್ದಾರೆ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಲಿ ಅಂತಂದು ಈ ವಿಡಿಯೋ ನಾನು ಎಂಟು ಮಲ್ತಂದಿರಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಟೇಕ್ ಕೇರ್ ಆ್ಯಂಡ್ ಬಾಯ್ ಬಾಯ್